ಎರಡನೇ ಗೋಷ್ಠಿ ವಿದ್ಯಾರ್ಥಿಗಳೊಟ್ಟಿಗೂ ವಿದ್ವಾಂಸರನ್ನ ಸಂವಾದ ಮಲ್ಪನಂಚಿನ ಒಂಜಿ ಮಲ್ಲ ಗೋಷ್ಠಿ ನಡಪರಂಡು. ಈ ಗೋಷ್ಠಿದ ಮುಖ್ಯ ಗೇನ ಪಂಡ ಜೋಕಲೆಗ್ ತುಳುತ ಬಗ್ಗೆ ಅಭಿಮಾನ ಪ್ರೀತಿ ಉಂಡು. ಇನ್ನು ನಮ್ಮ ಇಂಗ್ಲೀಷ್ ಕಲ್ಪುವ, ಹಿಂದಿ ಕಲ್ಪುವ, ಬೇತೆ ಬೇತೆ ಭಾಷೆಗಳ ಬಗ್ಗೆ ನಮ್ಮ ಮೋಹ ಪ್ರೀತಿನ ದಿವಂದ. ಅಂಡ ತುಳು ನಮ್ಮ ಸಂಸ್ಕೃತದ ನೆಲತ್ತ ನೆತ್ತೆರದ ಭಾಷೆ, ಅವು ನಮ್ಮ ಒಡಲ್ದ ಭಾಷೆ. ಈ ಭಾಷೆಡು ತುಳು ಇನಿ ನಮ್ಮ ಸಾಮಾನ್ಯ ಪನ್ಪಿನ ಒಂಜಿ ಜಾನಪದೋಡು ಪನ್ನಗ ತುಳುನು ಕನ್ನಡ ಜಾನಪದ ಒಂಜಿ ಘಟಕ ಅಂದ್ ನಮ್ಮ ದುಂಬುಡು ಯೋಚನೆ ಮಲ್ತೊಂದು ಬೈದ. ಇನಿ ಆ ಥರ ಒಂಜಿ ಭಾರತದ ಬೇತೆ ಭಾಷೆದ ಅಥವಾ ಕರ್ನಾಟಕ ರಾಜ್ಯದ ಬೇತೆ ಭಾಷೆದ ಒಂಜಿ ಘಟಕವಾದ ತುಳು ಇಜ್ಜಿ. ಇನ್ನು ತುಳು ಸ್ವತಂತ್ರವಾದ ಒಂಜಿ ಲೋಕವಾದ, ಸ್ವತಂತ್ರವಾದ ಒಂಜಿ ಜ್ಞಾನದ ಭಾಷೆಯಾದ, ಸ್ವತಂತ್ರವಾಯಿನ ಒಂಜಿ ತತ್ವದ ಭಾಷೆಯಾದ ತುಳು ಇನಿ ಗುರುತಿಸೋನುಂಡು. ಅಂಚಿನ ವಿದ್ವಾಂಸರು ಕೆಲಸ ಮಾಡ್ತಾರೆ. ನನ್ನ ದುಂಬುಗು ಸೇರಿದಿನ ವಿದ್ಯಾರ್ಥಿಗಳು ನಿಖಲ್ ಒವೇ ಒಂಜಿ ತುಳುತ ವಿಚಾರ ಪತ್ತೊಂದು ನಿಖಲ್ನ ಒಂಜಿ ರಡ್ಡ ಅನಿಸಿಕೆನೆ ಈ ಒಂಜಿ ಚಾವಡಿ ಪನೋಡು ಅವೆತ್ತ ದುಂಬಗಾದ ನಿಖಲ ಮಾತೆರ್ಲ ಅನಿಸಿಕೆ ಪನಿ ಬೊಕ್ಕ ನಿಖಲೆಗು ತುಳುತ ಸಂಸ್ಕೃತಿ ಆವಡು, ಆಚಾರ ವಿಚಾರ ಆವಡು, ಯಕ್ಷಗಾನ ಆವಡು, ಕೋಲ ಕಂಬುಲ ಒವೇ ವಿಚಾರದ ಬಗ್ಗೆ ಏನಂಡಲ ಪ್ರಶ್ನೆ ಇತ್ತಂಡ ಪ್ರೊಫೆಸರ್ನ ಎದುರು ದುಂಬತದಿ ಒಂದು ಅವೇಕ ಆರ್ನ ಉತ್ತರನ ಕೇನು ನಂಚಿನ ಅವಕಾಶ ನಿಖಲೆಗ್ ಎಂಕಲ್ ಕೊರೊಂದಿಲ್ಲ. ದುಂಬಗಾದ ವಿದ್ಯಾರ್ಥಿಲೆಗ್ ಎಂಕಲ್ ಕಾಲಾವಕಾಶ ಕೊರೊಂದಿಲ್ಲ. ಸುರುಕಾದ ಸೈಂಟ್ ಆಗ್ನೇಸ್ ಮ್ಯಾಂಗ್ಳೂರು ಮುಲ್ತ ಕಾಲೇಜ್ದ ರಶ್ಮಿತಾ ಮೇರ್ ದಯದೀದ ಬತದ ಈರ್ನ ವಿಚಾರದ ಬಗ್ಗೆ ಎರಡು ಅನಿಸಿಕೆ ಪಾತೆರಡು ಬಂದಕ್ಕೆ ಏನೊಂದಿಲ್ಲ. ಯಕ್ಷಗಾನ ಏರಿಗೆ ಇಷ್ಟೇಜಿ ಪಾಲನೆ ಭಾರತದ ಸಂಸ್ಕೃತಿ ಮೌಲ್ಯನು ಅಭಿವ್ಯಕ್ತ ಮಲ್ಪುನ ಸಾಮುದಾಯಿಕ ಕಲೆಯಾತನೆ ನಮ್ಮ ಯಕ್ಷಗಾನ. ನೃತ್ಯ, ಭಾಗವತಿಕೆ, ಪಾತೆರ, ವೇಷಭಾಷಣಲು ಸೇರಿದು ಆವಂಚಿನ ಒಂಜಿ ಶಾಸ್ತ್ರೀಯ ಕಲೆಯನ್ನು ಯಕ್ಷಗಾನ ಪನ್ವೇರು. ಶತಮಾನದಿಂಚಿ ಆವೊಂದಿಚ್ಚಿನ ಅಮೂಲ್ಯವಾಯಿನಂಚಿನ ಜನಪದ ಸಂಪತ್ತು ಆಯನಂಚಿನ ಯಕ್ಷಗಾನ ದುಂಬುದ ವ್ಯಕ್ತಿಲೆಗು ಪಾತ್ರಗು ಜೀವ ತುಂಬುನ ಕಲೆಯಾತಂಡು. ದುಂಬು ಮಾತಾ ಹಳ್ಳಿ ಪ್ರದೇಶಡು ವಿದ್ಯಾವಂತ ರತ್ನಂಗಿನಕುಲು ಕೂಡ ಸೇರ್ದು ಯಕ್ಷಗಾನ ಕಲೆನು ಒರಿಪಾದರು. ಆಂಡ ಕಾಲಘಟ್ಟ ಯಕ್ಷಗಾನ ಮಾದರಿಡು ಒಂಜಿ ಪ್ರೋತ್ಸಾಹ ತಿಕ್ಕಂದಿನ ಕಾರಣ ಅವು ಮದತು ಪೋಪಿನ ಅಂಚಿನ ಸಮಯ ಬೈದಂಡು. ಕರಾವಳಿ ಯಕ್ಷಗಾನ ಕಲೆನೆ ಆರಾಧಿಸುನದಾತ್ರ ನಮ್ಮ ಕರಾವಳಿ ಇಡೀ ವಿಶ್ವಡೆ ಎಡ್ಡೆ ಪ್ರಸಿದ್ಧಿ ಪಡೆದಳು. ಆಟಲೆಡು ಒವ್ವಾಂಡಲ ಒಂಜಿ ಕತೆನು ಅಭಿನಯ ಮಲ್ತು ತೋಜಾವೇರು. ಮೂಲಡು ಪುರಾಣದ ಕತೆಗಳಿಗೆ ಮಾತ್ರ ಗೊಬ್ಬಾದು ತೋಜಾ ಹೊಂದಿತ್ತೆರು. ಇಂಚಗು ಅವು ಬದಲಾತಂಡು. ಜನಕ್ಲಿನ ರುಚಿಗೆ ತಕ್ಕ ಚರಿತ್ರೆ ಬೊಕ್ಕ ಸಾಮಾಜಿಕ ವಿಷಯಲೆಗು ಸೇದಿನ ಕತೆಗಳನ್ನು ಗೊಬ್ಬಾವೇರು. ಯಕ್ಷಗಾನಡು ಹಾಸ್ಯ, ದುಃಖ, ಕೋಪ ಇಂಚ ಮಾತಾ ಬಗೆತ ಮನುಷ್ಯನ ಮಾನಸಿಕ ಸ್ಥಿತಿನು ಅಭಿವ್ಯಕ್ತಪಡಿಸೋಂಡು ಯಕ್ಷಗಾನ. ದಕ್ಷಿಣ ಕನ್ನಡ, ಮಲೆನಾಡು ಇಂಚ ಪ್ರಸಿದ್ಧಿ ಮಸ್ತ್ ವರ್ಷದಿಂಚಿ ನಗರಡು ಬೋಡಾಯ್ನಾಥ್ ಯಕ್ಷಗಾನ ನಡತೊಂದು ಬೈದಂಡು. ಮಾತೆರೆಗ್ಲ ಅವು ಒಂಜಿ ಚಿರಪರಿಚಿತ ವಾತಂಡು. ಇತ್ತ ಯಕ್ಷಗಾನದ ಆಪಿನ ಬದಲಾವಣೆ ಅವು ಆ ಮಟ್ಟಗ್ ದಾತಂಡು ಪಂದು ಯಕ್ಷಗಾನ ಮಸ್ತ್ ಆವಂದುಂಡು. ದುಂಬಿತ್ತಿಲಕ ಇತ್ತ ಯಕ್ಷಗಾನ ಆ ಒಂದು ಇಜ್ಜಿ ಪಂದು ಎಂಕಲ್ನ ಒಂಜಿ ಅಭಿಪ್ರಾಯ ಆಯ್ತ ಬಗ್ಗೆ ಒಂಜಿ ಅನಿಸಿಕೆ. ಖಂಡಿತವಾದ್ಲ ತುಳುನಾಡದ ಪೆರ್ಮೆ ನಮ್ಮ ಯಕ್ಷಗಾನ. ಇತ್ತದ ಕಾಲಘಟ್ಟಡು ಯಕ್ಷಗಾನಗ ಭಾರಿ ನಮ್ಮನ ವಿದ್ಯಾರ್ಥಿ ಅಂಚನೆ ಜನಕುಲು ಉತ್ಸಾಹ ತೋಜಪ ಒಂದುಲ್ಲೇರು. ಪಿರದ ಕಾಲೋಡ್ದಲ ಇತ್ತ ಯಕ್ಷಗಾನ ಬೆಳೆಯೊಂದುಂಡು ಪನ್ಪು ನಾವು ಈ ಒಂಜಿ ಚಾವಡ ನಿಮಿತ್ತ ಪಂಡ್ರೆ ಪೆರ್ಮೆ ಪಡೆವೆ ಬಂದುಲೆ. ನನ್ನ ದುಂಬಗ ನೈಮಿಷ ಶೆಟ್ಟಿ ಉಡುಪಿ ಇನ್ಸ್ಟಿಟ್ಯೂಷನ್ ಆಫ್ ಹೋಟೆಲ್ ಟೂರಿಸಂ ಮಣಿಪಾಲ್ ಮೇರ್ ಅರ್ನ ಅನಿಸಿಕೆಯನ್ನು ಪನೋಡು ಪಂದು ಕೇನೊಂದುಲ್ಲ. ನಮ್ಮ ಮಾತೆರ್ಲ ಪುಣ್ಯ ಮಲ್ದ ದಾಯಪಂಡ ಎಂಕುಲ್ ತುಳುನಾಡು ಪನ್ಪಿನ ಮಣ್ಣುಡು ಪುಟುದ. ತುಳುನಾಡು ಒಂಜಿ ಪುಣ್ಯದ ಮಣ್ಣು. ತುಳು ಭಾಷೆ, ತುಳು ಸಂಸ್ಕೃತಿ, ಕಲೆ, ಶಿಕ್ಷಣ, ವೈವಿಧ್ಯತೆ ಪೂರಾ ತುಳುನಾಡುಡುಂಡು. ಅಂಚೆನೆ ತುಳುನಾಡದ ತಿಂಡಿ ತಿನಸುಗಳ ಆತೆ ವಿಶೇಷತೆ ಉಂಡು. ಇತ್ತಿನ ಕಲೆ ತೆಲಿಯ ನೀರಿಡು, ಬತ್ತಿನ ಕಲೆ ಪೇರನುಪ್ಪು ಕೊರ್ನ ಮಣ್ಣು ನಮ್ಮ ತುಳುನಾಡು. ಮುಲ್ಪ ತಿಂಡಿ ತಿನಸುಗಳ ಲೆಕ್ಕ ಮಂತನ ನಮಕ್ ಲೆಕ್ಕನೇ ಸಿಕ್ಕನು. ನೀರ್ ದೋಸೆ, ಪುಂಡಿ, ಪೇರ ಅಡ್ಡೆ, ಸೇಮದಡ್ಡೆ, ಗಟ್ಟಿ, ಮೂಡೆ, ಬಜಿಲು, ಪತ್ರಡೆ, ಆಹಾ ಬಾಯ್ಡು ನೀರು ಬರ್ಪುಣು ನನ್ನಲ್ಲ ಉಂಡು. ಅಂಚೆನೆ ಅರೆಗಾಲಡು ಮನ್ಪುನ ತಿಂಡಿ ಕಜಿಪುಲೇ ಬೇತೆ, ಮರಿಯಲಡು ಮನ್ಪುನ ತಿಂಡಿ ಕಜಿಪುಲೇ ಬೇತೆ.
ನಾಟಿದ ತಿಂಡಿ ತಿನಿಸುಲೇ ಬೇತೆ. ಬಾಲೆ ದುಂಬುದ ಕಾಲೋಡು ಹಿರಿಯರು ಪನೊಂದಿತ್ತೇರು ಬಾಲೆ ತೊಟ್ಟಿಲ್ ಪಾಡ್ನಾಗ ಬಜಿಲ್ ಕೊರೊಂದಿತ್ತೇರ್ಗೆ ಅಂಡ ಇತ್ತೆದಾದ ಕೊರ್ಪೇರು ಚಿಪ್ಸ್ ವೇಫರ್ಸ್. ಪೊಣ್ಣು ಮಲ್ಲ ಅನ್ನಗ ಪೊಣ್ಣಾಗ ಪೌಷ್ಟಿಕತೆ ತಿಕ್ಕೊಡಂಡ ಮೆತ್ತೆದ ಗಂಜಿ ಮೆತ್ತೆದ ಅಡ್ಡೆ ಮರ್ದಡ್ದು ಕೊರೊಂದಿತ್ತೇರು ಅಂಡ ಇತ್ತೆ ಅಡ್ಪುನಗುಲ್ಲ ಏರ್ಲ ಇಜ್ಜೇರು ಮತ್ತು ಅವೆನ್ ತಿನ್ಪಿನಗುಲ್ಲ ಏರ್ಲ ಇಜ್ಜೇರು. ಬಾಯ್ಕೆದಪ್ಪಗ ತೊಪ್ಪು ನುಪ್ಪು ಕೊರೊಂದಿತ್ತೇರು ಅಂಡ ಇತ್ತೆ ಚಕ್ಕುಲಿದ ರಾಶಿಯೇ ದೊರ್ಪುವೇರು. ಓಲುಂಡು ನಮ್ಮ ಸಂಸ್ಕೃತಿದ ತಿಂಡಿಲು ತುಳುನಾಡು ತಿಂಡಿಲೆಗ್ ದಾಲ ಕಮ್ಮಿ ಇಜ್ಜಿ ಅಂಚಂದುಪ್ಪನಗ ನಮ್ಮ ಈ ಸಂಸ್ಕೃತಿ ಸಾಂಪ್ರದಾಯಿಕ ತಿನಿಸಿನ ಒರ್ಪಾವಡಂಡ ದಾದ ಮಲ್ಪರ್ಯಾಪು. ಸರ್, ತುಳುನಾಡ್ದ ತಿಂಡಿ ತಿಲಸಲು ಮಾಜಿ ಪೋಂದಿಲಕ್ಕ ನಮ್ಮ ದಾದ ಮಲ್ಪೋಡು ಒಂದು ಎನ್ನ ಇರೆಕ್ಟ್ ಕ್ವಶನ್ಸ್. ನನ್ನ ದುಂಬಗ್ ವಿಶ್ವವಿದ್ಯಾನಿಲಯ ಕಾಲೇಜ್ ಮಂಗಳೂರು ಮುಲ್ತಾ ಲೋಹಿತ್ ಕುಮಾರ್ ವೇದಿಕೆಗೆ ಬರ್ತದ ಆರ್ನೊಂಜಿ ರಡ್ಡು ಅನಿಸಿಕೆ ಪಾತೆರಡು ಬಂದು ಕೇನೊಂದಿಲ್ಲ. ನಮ್ಮ ತುಳುನಾಡು ದೈವ ದೇವರ ನಂಬುನ ನಾಡು. ನಮ್ಮ ದೇವರದ್ದು ಜಾಸ್ತಿ ದೈವಲೆಗೆ ಮಹತ್ವ ಕೊರ್ಪ ಅಂಚಿನಲ್ಪ ಈತ ನಮ್ಮನ ನಮನೆ ನಮ್ಮ ದೈವ ದೇವರನ್ನು ಮಸ್ಕಿರ್ ಬಂತೊಂದಿಲ್ಲ. ಕೋಲದ ತಾಸೆಗೆ ಈತ ಈ ಮಧ್ಯಮದ ದುಮ್ಮನಾಡಿ ಮದ್ರಂಗಿ ಹಾಪುಂಡು ಇನ್ನು ಡಿ ಜೆ ದಕ್ಲು ಪ್ಲೇ ಮಲ್ಪುಣಿ ಇದು ಕೋಲದ ತಾಸದ ಮ್ಯೂಸಿಕ್ನು ಐಕಿ ಕೆಲವು ನೈಟಿ ಪಾಡೊಂದ ಇದನ್ನು ಸಿರಿತ ಲೆಕ್ಕ ಕಟ್ಟೊಂದ ಐಕ ನಲಿಪುಣಿ ಡಿ ಜೆ ನಲಿಪುಣಿ ಬೊಕ್ಕ ಇಂಚಿಪ್ಪೊಂಜಿ ಬಾಂಬೆಡೊಂಜಿ ಬಾರಡ್ಲ ಅಂಚನೆ ಬಲ್ದೇರು ಬಿಯರ್ದ ಬಾಟ್ಲಿ ಪತ್ತೊಂದು ಮೈಟ್ ಬರ್ಪ ಲೆಕ್ಕ ಮಲ್ತೊಂದು ಆ ದೈವ ಇಂಚ ನುಡಿ ಕೊರ್ಪುಂಡು ಸೇಮ್ ಅಂಚನೆ ಮುಕುಲ್ಲ ಐನೆ ಮಂತೊಂದು ಅಂಚ ಮಂತೊಂದುಲ್ಲೇರು. ನಮ್ಮುನ ದೈವನು ನಮ್ಮನೇ ಮರ್ಯಾದೆ ತೊಂದಿಲ್ಲ ಅವತ್ತಂದೆ ನಮ್ಮ ಈ ಕೋಲದ ವೀಡಿಯೋ ಮನ್ಪುಣಿ ವೀಡಿಯೋ ಮಂತದ್ದು ಸೋಷಿಯಲ್ ಮೀಡಿಯಾಡ್ ಪಾಡ್ನಿ ಇನಿ ಮುಲು ಕೋಲ ಅಂಡ್ ಅಂಚಾನ್ ಈ ದೈವ ದೇವರ ಬಗ್ಗೆ ದಾಲ ಗೊತ್ತಿದ್ದ ನರಮಣಿ ಆ ನಮ್ಮ ಸಿರಿಕುಲ್ನ ಸಿರಿತ ಮತ ವೇಷ ಪಾಡ್ದಿಪ್ಪ ಐಕಿ ಕಮೆಂಟ್ ಮನ್ಪುಣಿ ತಿರ್ತರಿ ಐಕ್ ಪಿರ ತುಳು ತಕ್ಲೊಂಜಿ ಪಿರೊಂಜಿ ಕಮೆಂಟ್ ಮನ್ಪುಣಿ ಪಿರ ಅಲ್ಪಡ್ದು ಕನ್ನಡ ದಕ್ಲೆಗಲ ನಮ್ಮ ತುಳು ದಕ್ಲೆಗಲ ಗಲಾಟೆ ಹಾಪುಣಿ ಆತೆತ್ತಂದೆ ಇಲ್ಲಡ್ ಕೋಲ ಆನಂದ ಅಂಡ ಇಂಚಿಡ್ದು ಸೆಲ್ಫಿ ದೆತ್ತೆ ಪಾಡ್ಡಿ ಸೆಲ್ಫಿ ವಿತ್ ಮಂತ್ರ ದೇವತೆ ಸೆಲ್ಫಿ ವಿತ್ ಕಲ್ಲುಟ್ಟಿ ಒಂದು ಮಾತಾ ಬೋಡ ಬೊಕ ಇಂದು ಸೋಷಿಯಲ್ ಮೀಡಿಯಾಡು ಸರ್ ಎಂಡ ಪ್ರಶ್ನೆ ದಾದ ಪಂಡ ಸೋಷಿಯಲ್ ಮೀಡಿಯಾಡು ಈ ಕೋಲದ ಮಾತ ವೀಡಿಯೋ ಪಾಡುವರು ಇನ್ನ ಫೋಟೋ ದೆತ್ತ ಪಾಡುವರು ಒಂದು ಏತು ಮಟ್ಟಕ್ಕೆ ಸರಿ ಒಂದೇನೋ ನಮ್ಮ ಎಂಚ ಉಂತವಲಿ ಜವಣಿಯರಡ ಎಂಚ ಜಾಗೃತಿ ಮೂಡವಲಿ ಎನ್ನ ಆತೆ ಕ್ವಶನ್ ಸರ್. ನನ್ನ ದುಂಬಗ್ ಸುರಕ್ಷಿತಾ ಶೆಟ್ಟಿ ಗೌರ್ಮೆಂಟ್ ಫಸ್ಟ್ ಗ್ರೇಡ್ ಕಾಲೇಜ್ ಉಪ್ಪಿನಂಗಡಿ. ನಮ್ಮ ತುಳುನಾಡು ವಾ ರೀತಿ ಅಂದ್ರೆ ಭಾರತ ಅಂದ ಪಂಡ ವಾ ರೀತಿ ಸರ್ವ ಧರ್ಮ ಸಮನ್ವಯತ ರಾಷ್ಟ್ರ ಅಂತ ಪನ್ಪೇರು ಅವೇ ರೀತಿ ನಮ್ಮ ತುಳುನಾಡಿಲ್ಲ ಮಾತ ಜಾತಿ ಮತ ಧರ್ಮದಕಲು ಒಂಜೆ ಅಪ್ಪೆನ ಜಾಲಡು ಬುಳೆಯಿನ ಲೆಕ್ಕ ನಮ್ಮ ಇನಿ ಬುಳೆ ಒಂದುಲ್ಲ ಇಂಚಿನ ತುಳುನಾಡಿದ ಭಾರಿ ಮುಖ್ಯ ಆಚರಣೆಲ್ಲ ನಮ್ಮ ತುಳುನಾಡು ನಮ್ಮ ತುಯ್ಯರಲ್ಲ ಐಟ್ ದೈವಾರಾಧನೆ ಅದಿಪ್ಪಡು ನಾಗಾರಾಧನೆ ಅದಿಪ್ಪಡು ನಮ್ಮ ತುಳುನಾಡು ಭಾರಿ ಪುದರ್ ಪಡೆತುಂಡು ನಮ್ಮ ನಾಗಗ್ ವಾರೀತಿದ ಒಂಜಿ ಸ್ಥಾನಮಾನ ಕೊರ್ತ ಅಂದು ಪಂಡ ನಾಗ ಅಂದು ಪಂಡ ನಮ್ಮ ಕಣ್ಣಿಗೆ ತೋಜುನ ದೇವೇರೆಂದು ನಮ್ಮ ನಂಬೊಂದ ಅಂಚಿನ ನಾಗನು ನಮ್ಮ ಒಂಜಿ ವೇಳೆ ಕೆರಿ ಅಂದಾಂಡ ನಂಗೆ ಸರ್ಪದೋಷ ತಾಗುಂಡು ಒಂದು ಪನ್ಪುನ ಒಂಜಿ ಪೋಡಿಗೆಲ ಉಂಡು ಅವೇ ಆದಿಪ್ಪಡು ಒಂಜಿ ಸಾದಿಡು ಪೋನಗ ನಾಗೆ ಸೈತದಿತ್ತಂಡು ಪಂಡ ಅವೇ ಸರ್ಪ ಐನ ಸಂಸ್ಕಾರ ಮನ್ಪುನಾಡೆ ಮುಟ್ಟ ನಮ್ಮ ಅಲ್ಪ ಉಂತೋಡೊಂದು ನಮ್ಮ ಹಿರಿಯಕಲ್ ಪನ್ಪೇರು ಅಂಡ ಒಂಜಿ ವೇಳೆ ನಮ್ಮ ಐಕ ಉಂತ್ಯರ ಆಯ್ಜಿಂದ ಅಂಡ ಐಕ ಆಪುನಂಚಿನ ಕಾಸನ ಅಂಡ್ಲ ಕೊರಡು ಆ ಮೂಲಕ ನಂಗೆ ಬರ್ಪುನಂಚಿನ ದೋಷಲ್ ಪರಿಹಾರ ಆಪುಂಡು ನಮ್ಮ ಹಿರಿಯಕಲ್ ಪನ್ಪೇರು ಅವೇ ನಮ್ಮ ದಕ್ಷಿಣ ಭಾಗದಗ್ಲು ಅವೇ ರೀತಿ ನಾಗಗ್ ದೇವರನ ಸ್ಥಾನನು ಕೊಂಡ ಉತ್ತರದಗ್ಲು ಪನ್ಪೇರು ನಾಗನ ಕೆಂಡ ದೋಷ ತಟ್ಟು ಜೀಂದು. ಸರಿ ಎನ್ನ ಒಂಜಿ ಪ್ರಶ್ನೆ ದಾದ ಅಂದು ಪಂಡ ನಾಗೇಂದು ಪನ್ಪುನ ನಮ್ಮ ಹಿಂದೂ ಸಂಸ್ಕೃತಿದ ಪ್ರಕಾರ ನಾಗೇಂದು ಮಾತೆರೆಗ್ಲ ದೇವರಿಂದ ಅನಗ ಉತ್ತರದಗ್ಲೆಗ್ ನಾಗೆ ದೇವರತ್ತ ಅಂದು ಪನ್ಪುನ ಒಂಜಿ ಎಲ್ಲಿಯ ಪ್ರಶ್ನೆ ಅಂಚನೆ ಇನಿ ನಾಗನ ಪಂಡ ಒಂಜಿ ತರ ನಾಗಾರಾಧನೆಗೆ ಕಾಂಕ್ರೀಟ್ ನಮ್ಮ ನಾಗನ ಕಟ್ಟೆ ಮನ್ಪುನಾಗ ಒಂಜಿ ವೇಳೆ ಕಾಂಕ್ರೀಟ್ ಪಾಡ್ದು ಮಲ್ತಜಿಂಡ ಐಟ್ ನಮ್ಮ ಸ್ಥಾನಮಾನ ಓಲೋ ತೀರ್ಥ ಹಾಪುಂಡು ನಮಕ ಹಾಪುಂಡು ಅಕ್ಕಲ್ನಲ್ಪ ಇಂಟರ್ಲಾಕ್ ಬಾರ್ದೇರ್ ನೆಲಕ್ಕೆ ನಮ್ಮಲ್ಪ ಖಾಲಿ ಭೂಮಿದ ಮಿತ್ತೆ ಇಂಚನೆ ಖಾಲಿ ಕಟ್ಟೆಡೆ ಉಂಡು ಅವು ಒಂಥರ ನಮ್ಮ ಒಂಜಿ ಸ್ಟ್ಯಾಂಡರ್ಡ್ ಅಂದು ಪನ್ಪುನ ತೀರ್ಥ ಬರುವ ಅಂದು ನಮಕ ಹಾಪುಂಡು ನಾಗೇಂದು ಪಂಡ ಪ್ರಕೃತಿಡೆ ನಾಗಾಗ ತಂಪಾದಿಪ್ಯರನೇ ಇಷ್ಟಗೆ ಐಕೋಸ್ಕರ ಬನಾಂದು ಪನ್ನಗ ಸುತ್ತ ಮರಕ್ಕಲೇನು ಪೂರ ನಡ್ಪೇರು
ಅಂಚೆ ಪುನಗ ಇತ್ತೆ ನಾಗನ್ ಕಾಂಕ್ರೀಟ್ದ ಉಲಾಯಿ ಪಾಡುನೆ ವಾರೀತಿ ಸರಿ ಸರ್ ಎನ್ನ ಪ್ರಶ್ನೆ ಅವೇ ಇತ್ತೆ ಕಾಂಕ್ರೀಟೀಕರಣಗ್ ವಾರೀತಿ ನಾಗ ದೇವರೇನು ಒಗ್ಗಬ್ಬನೆ ಎಂದು ಪನ್ಪುನ